ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯ ಅಂದೇನು ಇನಿ ಬರ್ಸ ಪಂಡ ಕಾಂಡೆ ಪ್ರತಿದಿನ ಬರ್ಸೊಂಡತೆ ನಲ್ಲ ಬಿಡ್ತುಜಿ ಬರ್ಸ ಅಂಚ ಅಂಗಾರೆ ಐತೆ ಮುಲು ಸೆಲೊಂಡು ರಡ್ ಜನ ಜೊಂಕುಳ್ಳೇರತ ಅಕಲು ಒಂದು ಶಾಪಿಂಗ್ ಮಂತೊಂದು ಬೈದೇರು 170 ಒಂದು ಶರ್ಟ್ ಬರತ್ತಲೆ ಖಾಲಿ 170ಗೆ ಮುಲು ಸಮಾಜ ಮಂದಿರೋಡು ಸೇಲ್ಸ್ ಪಾರ್ದೆ ಐದು ಪ್ಯಾಂಟ್ ಎಲ್ಲ ಒಂದು ಪ್ಯಾಂಟ್ ಫಾರ್ಮಲ್ ಪ್ಯಾಂಟ್ ಬರ್ಪುಣತ ಎಂತ ಹೇಳುದು ಸ್ಟ್ರೆಚಬಲ ಖಾಲಿ 170ಗೆ ಮಾತಾಯ್ಕಲ್ಲ ಕಲರ್ ಮಾತ್ರ ಡಿಫ್ರೆಂಟ್ ಸೇಮ್ ಉಂಟು ಆಯ್ನ ಅಲ್ಲಿ ಯಾವ ಕಲರ್ ಶೂಕ್ ಉಂಟು ಅಂತ ಅದು ಸಹ ಉಂಟು ಪೂರ 170ಗೆ ಕಾಟನ್ ಮೆಟೀರಿಯಲ್. 4 ಶರ್ಟ್ 2 ಪ್ಯಾಂಟ್ ಅಲ್ಲ, 4 ಪ್ಯಾಂಟ್ 6 ಶರ್ಟ್ ಅಲ್ಲ. ಎಷ್ಟಾಯ್ತು ಟೋಟಲ್? 850ಗೆ 2 ಪ್ಯಾಂಟ್ 4 ಶರ್ಟ್. ಇದು ನಿಮ್ದ? ಸೈಜ್ ಸಿಗ್ತದಲ್ಲಿ? ಹೌದಾ? ಆಯ್ತಾಯ್ತು, ಹೋಗುವ ಒಮ್ಮೆ ನೋಡ್ಲಿಕ್ಕಾದ್ರೆ ಹೋಗ್ಬೇಕು, ತಪ್ಪಲಿಕ್ಕೆ ಆಗತ್ತೆ. ಶೋಕುಂಡು ದಿಲೆ ಉಲೈದಿಲೆ ಪುರ ಈ ಬರ್ಸೋಗು ಚಂಡಿಯ ಒಂದು ಪೂತೇರು ಮಕ್ಕಳು ಇಡಿ ಒಳಗಿಡಿ. ಆಯ್ತಾ, ಊಟ ಆಯ್ತಾ? ಬರ್ಸ ಅಕ್ಷತ ಜೈದೇರು ಪೋದು ತೂಕ ಜೊತೋದಿತ್ತೇರು ಕಣ್ಣು ಹೋಗ್ಕೊಂಡಿತ್ತೇರು ಈ ಇದಕ್ಕಿನ್ನ ದಾಲ ಪಾಡ್ದಿದ್ದು ತೂಂದಿಲ್ಲ ಅಕ್ಷತನ ಡಸ್ಟ್ಬಿನ್ ಪೂರ ಕಂಕನೆ ಇರ್ನ ಡಸ್ಟ್ಬಿನ್ ಪೂರ ಕಂಕನೆ ಮಾಡಿಯ. ಈ ವರ್ಷವು ನಿದ್ರೆ ಬರನ್ ಮಕ್ಳೆಗ್ಲ ಬರುವ ಅಂಚ ಉಂಟೀನಿ ಬರ್ಸ ಗೊಬ್ಬುದು ಪೂರ ಡೆಸ್ಟಿನ್ ಖಾಲಿ ಅಂತ ಅಕ್ಷರದ್ದಾನೆ ಎಲ್ಲರ ಕಜಿಪು ಎಂಕಲ್ ಹೋಟೆಲ್ದ ಕಂತೀನಿ ಹೌದಾ ಮಲ್ತೆ ಇರ್ಪೋಪರತ 10 ಗಂಟೆ ಜೊತ್ತೊಂದಿತ್ತು ಏರೇನೆ ನಂದೆ ಪೂರ ಅಲ್ಪ ಬೆಸ್ಕಿಂತಿಲ್ಲ ಒಕ್ಕೊಂಡ ಹೊಸತ್ತು ಜೋಡಿಗೆ ನಾ ಇಲ್ಲಿ ತೆಗಿಯೋ ನಾನು ಏನೇ ಹಂಚಿದಿಲ್ಲ ಅಲ್ಪ ದಿಯರ್ಲ ಗೊತ್ತಿತ್ತ ಹನ್ನೆರಡು ಗಂಟೆ ಹೊತ್ತದ ಮೂಲಂತೆ ಬೆಚ್ಚ ಉಂಟಂದಿ ಎಲ್ಲ ಶಾಪು ಇನ್ನ ಕೂಲು ಮೂಲಂತೆ ಬೆಚ್ಚ ಉಂಟು ಕೋಲ್ಡ್ ಎಂಕಲ್ನ ಶಾಪು ಲೈ ದಾದೆ ಕಜಿಪಣ್ಣ ಅಕ್ಕಾಗ ತಜಂಕ್ 300 ರೂಪಾಯಿ ಮೀನು ಗಂಟೆ ಓ ಏತು 2 kg 3 kg 2 kg 300 kg ಬೆರಕೆದ 200 ರೂಪಾಯಿ ಬೊಕ್ಕ ಕೊಲತ್ತಾರು ಏತು ದಿನಕ ಒಂಜಿ ವಾರ ಒಂಜಿ ಮಲ್ತಾಂಡ ಬಯ್ಯಾಗ ನಕಾಲಿ ಎಲ್ಲ ಪಾಸ್ ಅನ್ನೆ ಪಾಸ್ ಗೊತ್ತುಂಡೆ ದಿನಕ್ಕೂ 300 ರೂಪಾಯಿದ ಮೀನ್ ತಿನ್ಪೇರ. 300 ರೂಪಾಯಿ ಮೀನು ನಮ್ಮ 50 ರೂಪಾಯಿದ ತೆತ್ತೊಂಡ್ರಲ್ಲ ಆಲೋಚನೆ 100 ರೂಪಾಯಿದ 50 ರೂಪಾಯಿದ ತೆತ್ತೊಂಡು ಕೊಲತ್ತಾರ ಪಜ್ಜಿ ಮೀನ ಬೊಂಜೀರ ಕೊಲತ್ತಾರ ನುಂಗೆಲ್ಲಿ
ಅವೇನಾ ఆయన సజ్జి అనుకున్నా ಖಾಲಿ ಮಂಡೆ ಹೋಯ್ತುಂದಾನೆ ಹಂಗ ಬೇತಾರ ದೆಪ್ಪರ್ ತಿಕ್ಕು ಈ ಬೊಂದಿಲ್ಲ ಅಂಚೆನದ ಸಜ್ಜಿ ಮಂತರ ಬಂಗ ಅಂತಿನಾರ ಶೋಕ್ ಅಪ್ಲು ಆಯ್ತಂಗ ಮುರ್ಕೊಂಡ ಇಂಚಿನ ಬರ್ಸೇನಿ ಮುರ್ಕೊಂಡು ನೋಡು ಶುರುವಾತ ಬರ್ಸ ಬಿಡ್ರಿ ಅಂದು ಇನಿ ಅದೇ ಕಂಟಿನ್ಯೂ ಬರ್ಸ ಉಪ್ಪಿನಂಗಡಿ ಮುರ್ಕೊಂಡ್ಗೆ ಏನಿನಿ ಮನಸ್ಸಿಲ್ಲ ಗುರು ಏನು ಮೇರ್ಕೊಂಡು ಹೋಗ್ತೀರ ಅಡೇ ಮುಟ್ಟ ಪೋಡು ಅವು ರೋಡು ಬೈತಂಡ ನೋಡು ನಿದ್ರೆ ಆ ಜನ ಜೆತ್ತಿತ್ತು ನಿದ್ರೆ ಅಂದ ಡಸ್ಟ್ಬಿನ್ ಅಂದ ಐಕಲ್ ಬುಲ್ಲಿ ಚಲ್ಲ ಲೋಲೋ ಅಕ್ಷತನ ಡಸ್ಟ್ಬಿನ್ ಅಲ್ಪ ಉಮಿಲ್ಲ ಸಾಂಕದಾರ ಅಂದು ಉಮಿಲಿ ಯಬ್ಬಾ ಬಾರಿ ಖುಷಿ ಆತಂದ ಐಕ್ಲೇಗಿ ಅಲ್ಲೇ ಮೂಲು ಅರೆ ಅಂಗಿ ಕುದ್ದು ಒಂದಿಲ್ಲ ಅక్కడ ಅಂಗಿಗೆ ಅಂತೆ ಇತ್ತೆ ನಿದ್ದೆ ಹಿಡ್ದಿಲ್ಲ ಅಕ್ಕದು ತೂ ಒಂದಿಲ್ಲ ಒಂದ್ಸ ಬಂತಿದ್ದ ಕಾಟನ್ ಎಡ್ಡೆ ಉಂಟು ಅಂಗಡಿ ಡಾಂಡ ಇಜ್ಜಿ ಗೈಸ್ ಅಕ್ಷತಾಗ ಬೇಲೆ ಎಲ್ಲೆಗೂ ಬೇಲೆ ಇಜ್ಜತ ಅರ್ ಕಣ್ಣು ಕೊಂತಿರತ ಐಕ್ ಬೇಲೆ ಕೊಬ್ಬುಂದುಲೆ ರಜ್ಜನಲ್ಲ ನೆನ್ನ తీయంಡ ಹಲೋ ಹಲೋ ಕುರೆತ್ತಿನ ತೆತ್ತೆ ಅಲ್ಲ ಇತ್ತೈಕ ಹಾಯ್ ಯಾನ್ ಬೈದೆ ಇಲ್ಲಡೆ ಮಸ್ತ್ ಬರ್ಸ ಪಂಡೈನಿ ಮಸ್ತ್ ಬರ್ಸ ಕಾಂಡೆರ್ದು ಬರ್ಸನೇ ಬರ್ಸ ಅಂಚ ಇತ್ತೆ ಇತ್ತೆ ಆಜಾರೆ ಎಲ್ಲ ಆತಿಜಿ 5 ನಿಮಿಷ ಉಂಡು ಅಂಡಲ್ ಒಂಜಿ ಕತ್ತಲೆ ಪಾಡ್ದುಂಡು ನಲ್ಲ ಬರ್ಸ ಬರ್ಪುಂಡು ಸೊ ನಿಮಗೆ ಕೇಂಡ ಜಗತ್ತುಜಿ ಅನಿತ್ ಇಲ್ಲಡೆ ಬೈದೆ ಇಲ್ಲಡೆ ಬರ್ತದು ಪೂರ ಗಂಜಿಗೆ ದಿಯೆ ಇತ್ತೆ ಮಾಮಿನಡೆರ ಪೋದು ರಪ್ಪ ಪೋಪಿನ ರೇಪಂಡ ಕತ್ತಲೆ ಆತುಂಡು ಆಜಾರ ಐನ್ಯ ಬರ್ಸದ ಕತ್ತಲೆ ಮಸ್ತ್ ಉಂಡು ಬರ್ಸೈನಿ ಮಸ್ತ್ ಕೋಡ್ ನ್ಯೂಸ್ ಬರ್ತುಂಡು ಮುರ್ಕಿನ ಪೂರ ಒಂಚಿ ಉಪ್ಪಿನಂಗಡಿ ಬಂಟ್ವಾಳ ಪೂರ ಅಲ್ಪ ನೀರು ಆತುಂಗೆ ಚಳಿಲ ಉಂಡು ಒಂದು ಸೈಡ್ ಚಳಿ ಬರ್ಸ್ ಟಾಮಿನ್ ಕಟ್ಟಿ ಹುಡ್ಗುರ ಅಪ್ಪಗನೆ ಕಟ್ಟಿ ನಾನು ಬರ್ಸೋಗೊಂಚಿಲ್ಲ ಪೋಪುನ್ ಗೊಚ್ಚಿ ಮಾಮಿನಡೆ ಪೋದು ರಪ್ಪ ಪೋಪಿನ ಗಾಯ್ಸ್